ಎಂಗನ ಈ ತಂಡದ ಪರಿಚಯ ಮಂತೋಲ್ಲ ಈ ಧರ್ಮ ಚಾವಡಿ ಪಂಪಿನ ಸಿನಿಮಾದ ನಿರ್ದೇಶಕಿ ನಿರ್ದುಂಬು ಧರ್ಮ ದೈವ ಪಡ್ಪಂಜಿ ಯಶಸ್ವಿ ಸಿನಿಮಾನು ಕೊರಿನಂಚಿನ ಯುವ ನಿರ್ದೇಶಕಿ ನಿತಿನ್ ರೈ ಕುಕ್ಕುವಳ್ಳಿ ಧರ್ಮ ಚಾವಡಿ ಸಿನಿಮಾದ ನಿರ್ದೇಶಕರಾದಲ್ಲಿರು ಅಂಜನೆ ಈ ಸಿನಿಮಾ ಪ್ರಧಾನ ಪಾತ್ರ ಮಲ್ತಿದ ಯಾನು ರಮೇಶ್ ರೈ ಕುಕ್ಕುವಳ್ಳಿ ಅಂಜನೆ ಲೆಕ್ಕ ಸಂಭಾಷಣೆ ಬರೆಯಿನಾರು ರಜಾಕ್ ಪುತ್ತೂರು ಒಂಜಿ ಪುಗರ್ತದ ನಿರ್ದೇಶಕರಾದಲ್ಲಿರು ಈ ಸಿನಿಮಾದ ಒಂಜಿ ಎಡ್ಡ ವಿಭಿನ್ನ ಪಾತ್ರ ಮಂತದ್ದು ತುಳುನಾಡು ಬಾರಿ ಪುಗರ್ತ ಪಡೆದು ಒಂಜಿ ஒரு எட்ட ಗಾಯಕಿ ಅಂಚನೆ ಒಡ್ಡೆ ಸಾಹಿತಿ ಒಂಜಿ ಉದಯೋನ್ಮುಖ ಕಲಾವಿದೆ ರಂಗಭೂಮಿ ಅವಾರ್ಡ್ ಸಿನಿಮಾ ರಂಗ ಅವಾರ್ಡ್ ಎಡ್ಡೆ ಮೆನ್ಕುನ ಒಂಜಿ ಕಲಾವಿದೆ ರಕ್ಷಣೆ ಮಾಡೋರು ಈ ಸಿನಿಮಾದ ಎಡ್ಡೆ ಪಾತ್ರ ಮಲ್ತಿರು ಅದೇ ಈ ಸಿನಿಮಾದ ಒಂಜಿ ಪ್ರಮುಖ ಪಾತ್ರ ಮಲ್ತಿನಾರು ನೇಹಾ ಕೋಟ್ಯಾನ್ ಆರೋಳ್ಯರು ಅಂಚನೆ ನಮ್ಮ ಟ್ಯಾಕ್ಸಿ ಆ್ಯಪ್ದ ಅಡ್ಮಿನ್ ಎಕ್ಸಿಕ್ಯೂಟಿವ್ ಚಿದಂಗ್ ಪೈ ಆರೋಳ್ಯರು ವಿಷಯದ ಬಂದ ಧರ್ಮ ಚಾವಡಿ ತುಳುನಾಡು ಮಾತರಿಗಳ ಹುಟ್ಟಿದಲಿಕ್ಕೆ ಯಶಸ್ವಿ ಆಯ್ನೊಂಜಿ ಸಿನಿಮಾ ಒಂಜಾತ ಜನಗಳು ಆ ಒಂಜಿ ರಿಲೀಸ್ ಮಾಡೋ ಒಂದು ಉದ್ದೇಶ ಉಂದ ಆ ವಿಷಯದ ಕುರಿತಾತು ಇಲ್ಲಿ ಪತ್ರಿಕಾಗೋಷ್ಠಿಲಿತ್ತ ಬಾಕಿದ ವಿವರಣು ಈ ಸಿನಿಮಾದ ನಿರ್ದೇಶಕರ ನಿತಿನ್ ರೈ ಕುಕ್ಕೋಲಿ ಬನ್ನಿರಲಿಲ್ಲ. ಮಾತರಿಗಳು ನಮಸ್ತೆ. ಕನಿನ ಜುಲೈ 11 ರಿಲೀಸ್ ಆಯ್ನಂಚಿನ ಮೂವಿ ಧರ್ಮ ಚಾವಡಿ. ಆಕ್ಚುಲಿ ಬಾಂಬೆಟ್ 14 ಶೋ ಮಲ್ದ 14 ಶೋಲ ಒಂಜಿ ಪ್ರೀಮಿಯರ್ ಶೋಲ ಅವಳ ಎಂಕ್ಲೆಗ್ ಬಾರಿ ಪ್ಲಸ್ ದಾದ ಪಂಡ 14 ಶೋಲ ಇರೆಗ್ 350 ಪ್ಲಸ್ ಸೀಟರ್ ದ ಥಿಯೇಟರ್ ಆಯ್ನ ಅಂಜಿನ ಧರ್ಮದೇವ್ಲ ಆತೆ ಯಶಸ್ವಿ ಆದಿತ್ತನು ಬಾಂಬೆಟ್ ಧರ್ಮ ಚಾವಡಿಲ ಆತೆ ಯಶಸ್ವಿ ಆದಿತ್ತನು ಅವೆನ ಒಟ್ಟುಗು ಎಂಕ್ಲೆ ಒಂಜಿ ಮಲ್ಲ ಮಾರ್ಕೆಟ್ ಪಂಡ ಸೌತ್ ಕೆನರಾ ಎಡ್ಡೆ ಮಾರ್ಕೆಟ್ ಕೊನತ್ ಕೊರಿಯರ್ ಸಮ್ ರೀಸನ್ಸ್ ಫಾರಿನ್ ಎಂಕ್ಲೆಗ್ ಚೂರು ಲೇಟ್ ರಿಲೀಸ್ ಮಾಡ್ತಾರೆ ಆ ಟೈಮ್ ಚೂರು ಆಯ್ಜಿ ಆ್ಯಂಡ್ ಕೇರಳ ಮುಲ್ಲೇರಿಯಾ ಬುಕ್ಕ ಕಾಸರಗೋಡು ಒಂಜಿ ತುಳು ಫಿಲ್ಮ್ನು ಅಲ್ಲಿ 2 ವಾರ ಉಂತಪುನ ಆತ ಈಸಿ ಆತ್ ಅವಳ ಆರೆಂಜ್ ಅಲರ್ಟ್ ಕಂಟಿನ್ಯೂಸ್ಲಿ 2 ವಾರ ಕೊರ್ಪುನ ಆತ ಈಸಿ ಆತ್ ಐನ ಧರ್ಮಚಾವಡಿ ಕೊರ್ತುಂಡು ಧರ್ಮಚಾವಡಿ ಆನ್ ದಾಯತೋಡು ಪನ್ಮನ ಬಂಡ ನಮ್ಮ ಕಲ್ಚರ್ದ ಫಿಲ್ಮು ಆ್ಯಂಡ್ ಒಂಜಾತ್ ಹೊಸ ಬೇರು ಆಕ್ಟ್ ಮಲ್ದೇರು ಈ ಮೂವಿಡ್ ಒಂಜಾತ್ ಹೊಸ ಪ್ರತಿಭೆಲ್ ಬತ್ತೇರು ಇತ್ತೆ ಅವೇರ್ದು ಬುಕ್ಕ ಮಸ್ತ್ ಮೂವಿಡ್ ಅಗ್ಲ ಮೂಮೆಂಟ್ ನಗಲ್ ತೆತ್ತೊಂದುಲ್ಲೇರು ಅವು ಒಂಜಿ ಪ್ರೌಡ್ ಮೂಮೆಂಟ್ ಎಂಕ್ಲೆ ಇಡೀ ಟೀಮುಗು ಒಂಜಿ ಹೊಸ ಹುಡುಗಿಯರು ಒಂಜಿ ಹೊಸ ಟೀಮು ಹಿರಿಯ ಕಲಾವಿದರನೊಟ್ಟಿಗೆ ಹಿರಿಯ ತಂತ್ರಜ್ಞರನೊಟ್ಟಿಗೆ ಸೇರ್ದು ಮಲ್ತನಂಚಿನ ಒಂಜಿ ಮೂವಿ ಇತ್ತ OTT ರಿಲೀಸ್ ಆವೊಂದುಂಡು ಎಲ್ಲ ಮಾರ್ಚ್ ಆಜೆಗ್ ಟ್ಯಾಕಿಸ್ ಆ್ಯಪ್ಡು ಮಸ್ತ್ ಜನ ವೇಟಿಂಗ್ ಉಳ್ಳೇರು ದಯಮಾಡ ಎಂಕ್ಲಿಗೆ ಮೂಮೆಂಟ್ ಗೊತ್ತಾಗ್ಬಿಡು ದಯಮಾಡ ರಿಲೀಸ್ ಆವೊಂದುಂಡು 12 ಬುಕ್ಕನೆ ಐನ ಬಗ್ಗೆ ಟಾಕ್ ಅವಾರ್ಡ್ ಒಂಜಿ ಮೂವಿ ತುಯ್ಯಾರ ಮಸ್ತ್ ಜನ ನಾಲ್ನ ಉತ್ಸವ ಉಳ್ಳೇರು ಅನ್ಪಣ ಎಂಕ್ಲಿಗೆ ಗೊತ್ತಾನೆ ನನ್ನ ಜಾಸ್ತಿ OTTದ ಎಂಚ ಐನ ಪ್ರೊಸೀಜರ್ ನಮ್ಮ ಪೈಕಲ್ ಪನ್ಪೇರು ಚಿದಾನಂದ ಪೈಕಲ್ ಜಸ್ಟ್ ಫೋರ್ ಮಾದರಿಗಳ ನಮಸ್ಕಾರ. ಒಂದು ಟಾಕೀಸ್ ಆ್ಯಪ್ OTT ತುಳುವೇರಿಗೋಸ್ಕರ ಮಲ್ತಿನಂಚಿತ್ನ ಒಂಜಿ OTT ಸೊ ನೆಟ್ ಒಂಜಿ 50+ ತುಳು ಮೂವೀಸ್ ಉಂಡು ಒಂದು ನಮ್ಮನ 53rd ಮೂವಿ ಸೊ ನನಾತು ಮೂವೀಸ್ಲು ನಮ್ಮ ಟಾಕೀಸ್ ಆ್ಯಪ್ ಬರ್ರೆ ಉಂಡು ಬೊಕ್ಕ ಮೂವಿ ಅತ್ತಂದೆ ತುಳು ನಾಟಕ ಯಕ್ಷಗಾನ ವೆಬ್ ಸೀರೀಸ್ ಒಂಜಾತ್ ಕಂಟೆಂಟ್ಲು ನಮ್ಮ ಟಾಕೀಸ್ ಆ್ಯಪ್ ಉಂಡು